ಮೀನು ಉಂದು ಅದೇ ಮಲ್ಲ ಮೀನು ಅತ್ತೆಂದು ಉದ್ದು ಕರ್ಲಿ ಶಾಫಿ ಅತ್ತೆ ಅಲ್ಲೇ ಶಾಫಿ ಅಂಗುಡ ಬೂತಾಯಿ ಕೊಡ್ಡೆ ಇಂಚ ಪುಡತೆ ಫ್ರೈ ಮಂದಿನ ಮಾತ್ರ. ನಮಸ್ಕಾರ ಮಾತಾರೆಗ್ಲ ಇನಿ ಥರ್ಸ್ಡೇ ಅಂಚತ್ತೆ ಇಂಕಲ್ ಕಟೀಲ್ಗೆ ಬೊಕ್ಕ ಒಂಜಿ ಬಚ್ಪೇಡ್ ಒಂಜಿ ಶನಿ ಮಂದಿರನ ಇಂಕ ಆಂಜನೇಯ ಮಂದಿರನ ಗೊತ್ತುಜಿ ಅಡೆಪಿದಡೊಂದುಲ್ಲ ದಯಪಂಡ ಸಾಯಿಗೆ ಭಟ್ರು ಪಂದಿತ್ತೇರು ಅಲ್ಲೇ ತಂಪೋಲೆ ಅಂಚನೆ ಬೊಕ್ಕ ಎಂಕ್ಲ ಕಟೀಲ್ ಪೋರೆತ್ತು ನೆನ್ನಲ ಪೂಜೆ ಕೊರ್ರೆತ್ತು ನಂಚ ಅಂಚನೆ ಬೊಕ್ಕ ಫಸ್ಟ್ಗೆ ಬ್ಯಾಂಕ್ ಪೋಡ್ ನಮ್ಮ ಮುಲ್ಪನೆ ಬ್ಯಾಂಕ್ 2-3 ಮಿನಿಟ್ಸ್ ಉಪ್ಪುನು ಆಡೋಕೋದೊಂಜಿ ಡಾಕ್ಯುಮೆಂಟ್ ಕೊರ್ರೆಂಡು ಅಂಚ ಅವು ಕೊಡ್ದು ಬೊಕ್ಕ ಟೆಂಪಲ್ ಪೋಯ್ ಸೆಕೆ ನಾನು ಮಮ್ಮಿನ ಡ್ರೆಸ್ ಪಾಡ್ದೀನಿ ಅಂಚನೆ ಬೊಕ್ಕ ಒಂಜಿ ಶಾಲ್ ಪತ್ತೊಂಡೆ ಟೆಂಪಲ್ ಬತ್ತ ಅಂದ ಪೋಯ್ ಸೆಕೆಟ್ ಆಪುಜಿ ದಾಲ್ ಆಪುಜಿ ಟಿಶ್ಯೂ ಬೋರ್ಡೆ ನಮ್ಮ ಮಗ ಟಿಶ್ಯೂದ ಬಾಕ್ಸ್ ಉಂಡು ಪೈ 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 ಗಂಟೆ 12 ಆಯ್ನ ಹತ್ರ ನಮ್ಮ ಮನಸ್ಸಿಗೆ ಪೋಂದಿಲ್ಲ. ಮಂಡೆ ಕೊರ್ಲೆ ನೋಡ್ರ ಸರಿ ಕೊರ್ಲೆ ಮಂಡೆ ಜನ ಮದ್ಮೆ ಉಂಟು ನಮಸ್ಕಾರ ಮಾತೆರೆಗ್ಲ ಇನಿ ನಮ್ಮ ಪಿದಾಡ್ನಿತ್ತೆ ಮಧ್ಯಾಹ್ನ ಅಂಚ ಏನ ಇನಿ ಸಂಕ್ರಾಂತಿ ಇಲ್ಲ ಅಂಚ ಮೂಲ್ಪುರ ಬೊಂಡ ಅವು ಇಂದು ಪೂರ ರೆಡಿ ಆವೊಂದುಂಡು ಸಂಕ್ರಾಂತಿ ಮಲ್ಪರೆ ಎದುರುಗ್ಲ ಪೋರುಂಡು ನಮ್ಮ ಮುಲ್ಪ ಒಂಜಿ ಗುಡಿ ಉಂಡು ಐಕ್ಲ ಏನ ಪನ್ಪಿನಿ ಪೂಪುರ ಕೊಡ್ತ ಕೋಡೆನೆ ಇತ್ತೆ ಜಸ್ಟ್ ಕೈ ಮುಗಿದು ಬರೋಡು ಎನ್ನ ಫೋನ್ ಇಜ್ಜಿ ಕೈಟ್ ನಾನು ಒಂಜಿ ಸಾಯಿನ ಫೋನ್ ಉಡು ವಿಡಿಯೋ ಮಲ್ತೊಂದುಲ್ಲ ಐಕ್ ಮೂಲು ಉಂತೊಂದು ಕಾತೊಂದುಲ್ಲೇರು ಫೋನ್ ಕೊರ್ರೆ ಕೊರ್ಪಾಯನೆ ಅಂಚ ಅಂಚಿತ್ತ ಪೆಲಕಾಯಿ ಕಟ್ ಮಲ್ಪೊಡು ಎನ್ನ ಕಣ್ಣನಿ ಪೆಲಕಾಯಿ ಕನ್ನರೆ ಪಂತೇರು ಅವಳ ಇಂದು ಪೆಲಕಾಯಿ ಅಂತೂ ನಮ್ಮ ಥಾಯ್ಲ್ಯಾಂಡ್ ಇಂಚ ಪಿದಾಯಿ ತಿಕ್ಕೊಂಡು ಅಂಚಿನ ಸ್ಟೈಲ್ದ ಪೆಲಕಾಯಿ ಊರ್ದ ಪೆಲಕಾಯಿ ತಿಂಡಿಲಕ್ಕಿಜ್ಜಿ ಮಸ್ತ್ ಶೋಕುಂಡು ಅಂಚ ಅಂಚ ಶೋ ಸಾಯಿ ಗಂಟೆ ಇತ್ತೆ ಎಂಕಲ್ ರಾತ್ರಿಗೆ ಇತ್ತೆ 3 ಪೆಲಕಾಯಿ ಹೆಚ್ಚಿನ ಲಕ್ ಹಣ್ಣು ಅನ್ನೆ ಪೆಲಕಾಯಿ 3 ಒಂದುಲ್ಲೇರ 6 ಬತ್ತಿರಿ ಡೇ ಕಮ್ಮ ಎಂಗಲ ಅನ್ನು ಸಿಂಗರ್ ಪೆಲಕಾಯಿ 3 ಒಂದುಲ್ಲೇರ ಅಯ್ಯಯ್ಯ ಉಪ್ಪೋಡೆ ಎಂಗ್ಲ ಅಣ್ಣು ಸಿಂಗರ್ ಇಂದು ಪೆಲಕಾಯಿ 3 ಒಂದುಲ್ಲೇರ ಅರ್ನ ಅಣ್ಣ ಕಡಪಾರೆ ಇದನ್ನ ಪೋತ್ವೆ ಏಪನೆ ಓ ಆಯಂದಾದ ಕುಂಜಿ ಎಂದು ರೆಚ್ಚೆ ಕುಂಜಿ ರೆಚ್ಚೆ ಕುಂಜಿ ರೆಚ್ಚೆ ಒಂದು ಬ್ಯಾಗ್ ಒಂಜಿ ಪೊಸತ್ ಪತ್ತಂಪ ಒಂದಿಜ್ಜಿ ಲೆಪಂಡ್ ಅಲ್ಪ ಆತ್ ಯೂಸ್ ಆಪುಜಿಂಚಿನ ಬ್ಯಾಗ್ ಅಲ್ಪ ಸಾರಿಗೆ ಪೂರ ಪಾಡ್ರೆ ಶೋಕ್ ಯೂಸ್ ಆಪುಂಡು ಏರಿಯಾ ಸ್ಟ್ಯಾಚ್ಯೂಗೆ ಬಂದ್ಪಿನ ದಾದ ಸಾಯಿ ಬೈ ಹೌದಪ್ಪ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಬಾಟಲ್ ಬೊಂಡ ನೀರು ಕನ ಇದ್ದ ಲಾಯ್ ಕಂಡು ಒಂಜಿ ಬಾಟಲ್ ಕಲ್ಯಾಣ ಬರ್ತಾನೆ
Sure. ರಿಟರ್ನ್ ಬಹ್ರೇನ್ ಪೋಂದುಲ್ಲ ಅರ್ಜೆಂಟ್ ವೀಡಿಯೋ ಬರೋದು ಆಲ ಮಲ್ದಜ್ಜಿ అయితే ಫಸ್ಟ್ ಫ್ಲೈಟ್ ಮ್ಯಾಂಗ್ಳೂರು ಟು ಬ್ಯಾಂಗ್ಳೂರ್. ಎಂಗ್ಲ ಸಾಯಿ ಸಿಂಗಾಪುರ್ ಪೋಪಿನೀಗ ಎಂಕಲ್ ಬ್ಯಾಂಗ್ಳೂರ್ ಏರ್ಪೋರ್ಟ್ ರೀಚ್ ಆಯ ಆಲ್ರೆಡಿ ನಮ್ಮ ಚೆಕ್ ಇನ್ ಪುರಾಂಡ್ ರೀಚ್ ಆದ ಪಿರ ಲಗೇಜ್ ಪೂರ ದೆತ್ತದು ಪಾಡ್ದು ಪುರಾಂಡ್ ನಮ್ಮ ಎಂಕಲ್ ದಿನ ಜೆಮಿ ಆಲಿವರ್ ನಮ್ಮ ಜೇಮಿ ಆಲಿವರ್ ರೆಸ್ಟೋರೆಂಟ್ಗೆ ಬತ್ತ ಪಿಜ್ಜಾ ತಿನ್ರೆ ಅಣ್ಣರಿಗೆ ಪಿಜ್ಜಾ ಬೋರ್ಡ್ಗೆ ಬಡಲ ಒಂದಿತ್ತು ನಿಂಕ್ಲೆಲ್ಲ ಮಕ್ಕಳ ಲಡೆ ಅವನು ಪಿಜ್ಜಾ ತಿನ್ನೋಡಿಗೆ ಅಂಚ ಪಿಜ್ಜಾ ಆರ್ಡ್ರ್ ಮಂತ ಸಾಕ ಒಂದೊಂದು ಎನ್ನಕ್ಕೋ ಅಂಜಿ ಒಂಜಿ ಗಟ್ಟಿ ಮಂತ ಉಂಡದ ಪಂಡ ಬಡ ಅಂಡ ಪಂಗ ಸ್ಪೆಷಲಿ ಸಾಯಿಗ್ಲ ಅಮ್ಮಗ್ಲ ಅಂಚ ಪಂಜಿ ಒಂಜಿ ಗಟ್ಟಿ ಅಂಡ ಎಂಕ್ಲ್ನ ಇತ್ತ ಗೇಟ್ ದಾಡೆ ಪೋಂದುಲ್ಲ ಅಲ್ಪ ದಾಲ ರೆಸ್ಟೋರೆಂಟ್ ಇಜ್ಜಿ ನಮ್ಮ ಗೇಟ್ ಇತ್ತಿನ ಅಲ್ಪ ಲಾಸ್ಟ್ ಟೈಮ್ ರೆಡ್ ಸ್ಟಾಲ್ ಇತ್ತು ಇತ್ತ ತೋಜ್ಜಪ್ಪ ಯಾ ನಮ್ಮಡ ಪನೊಂದಿತ್ತಿ ನಾವು ಏನತ್ತ ಒಂದು ಸ್ಟಾಲ್ ಉಂಡು ಇಂಡಿಯನ್ ಫುಡ್ದ ಶೋಕಿಪ್ಪು ನೋಡಿ ಇಜ್ಜಾವ್ಲ ಅಂಚ ಪಿರ ಬತ್ತದ ಎಂಕಲ್ ಮೂಲ್ ಜೆಮೀಸ್ ಡೇ ಪಿಜ್ಜಾ ಬೊಕ್ಕ ಅವೇನ ಫಿಶ್ ಫಿಂಗರ್ ದಾದನಿತ್ತು ನಾವೇನು ಆರ್ಡ್ರ್ ಮಲ್ತಿಂದ ಜಾಸ್ತಿ ಮಲ್ತು ಜೈತಪ್ಪ ಪಂಡ ಫ್ಲೈಟ್ ಇಡ್ಲ ಫುಡ್ ಒಪ್ಪುಂಡತ ಅಂದ ಅಂಚ ಅವು ಓಪನ್ ಆಪುಂಡ ಇಂಕ ಇರು 10 ಜಿಂಗಲು ಬಲೆ ಓಲೆ ಇತ್ತೆ ಸಾಯಿ ದೂರ ಪೋಪಿ ನೀರು ಇರೇ ಪಲ್ಲೆ ಸರಿ ಪನೋಡು ಸಾಯಿ ಸಿಂಗಾಪುರ್ ಪೋಪಿನಿಗೆ ಆಗಿತ್ತೆ ಇಂಕಲ್ ಸಿಂಗಾಪುರ್ ಪೋಪಿನಿಂದಲೇ ತೊಂಬೈದ ಲಾಸ್ಟ್ ಇಯರ್ ನಮ್ಮಮ್ಮ ಪೋತುಜೇರಿಗೆ ಸಿಂಗಾಪುರ ಕಾಯಿ ಸಿಂಗಾಪುರಲ್ಲೇ ತೋಪಿನಿ ಲಾಸ್ಟ್ ಟೈಮು ಮಲೇಷಿಯಾ ಪೋಪಿನಿಂದಲೇ ತೊಂಬೈದ ಪಪ್ಪಲ ಬೊಡ್ಚಿ ದಾದಿಲ ಬೊಡ್ಚಿ ಎಲ್ಲ ಬೊಡ್ಚಿ ಆಗಿತ್ತೆ ಚಿಪ್ಸ್ ಹತ್ತು ಇಂದು ಏನ ಪಿಗ್ಗಿ ಬ್ಯಾಂಕ್ ಅಂದ್ ಬಟ್ ಅವು ಪಿಗ್ಗಿ ಬ್ಯಾಂಕ್ ಅತ್ತೆ ಫೈನಲಿ ಬಹರೇನ್ ರೀಚ್ ಆಯ ಬತ್ತ ಲಗೇಜ್ ಪಾಡೊಂದುಲ್ಲ ಎಂಗ್ಲ ಶೆಟ್ರ್ ಐಕ್ ಪಾಡೊಡ್ಜಿ ಪುದರ್ಗ್ ಪಾಡೊಡ್ಜಿ ಸೈಡ್ಗ್ ತಿನ್ಪಲ್ಲೆಯ ದಾದಿ ಕೊರಡು ಹ್ಯಾಪಿ ಬರ್ಡೇ ದಾದಿ ಎಡ್ ಟೈಮಿಂಗ್ ಎಂಗ್ಲ ದಿನ